ಹಾಯ್ ಮಾತಿರಿಗಳ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಗಣಿಕ್ಲೆ ಮಾತಿರಿಗಳ ಸ್ವಾಗತ. ಬ್ಯೂಟಿಫುಲ್ ವೆದರ್ ಉಂಡು. ಪರ್ಸ ತೆಡಿಲು ಮಿಂಚಿ ಬತ್ತದು ವೆದರ್ ಪೂರ ಬಾರಿ ಕೂಲ್ ಆತಂಡು. ಈ ವೆದರ್ಗೆ ದಲ ಖಾರ ಖಾರ ತಿನ್ಕಂದ ಒಂದುಂಡು. ಐಕ್ ಯಾನಿನಿ ಬಂಗುಡೆ ಮಸಾಲ ಫ್ರೈ ಮಲ್ತೊಂದುಲ್ಲೆ. ಈ ರೆಸಿಪಿನ ಸ್ಟಾರ್ಟ್ ಮಲ್ಪುಗ. ಮುಲ್ಪ ಹಸ್ಬೆಂಡ್ ಪಜ್ಜಿ ಬಂಗುಡೆ ಕಂದೇರು ತುಲೆ ನೆತ್ತೆರ್ಲ ತೋಜೊಂದುಂಡು. ಬಾರಿ ಫ್ರೆಶ್ ಮೀನು ಬಲೆ ನೇನು ರಪ್ಪ ರಪ್ಪ ಮಲ್ಪುಗ. ಮೀನು ಮಲ್ತದು ತೆಗೆದು ಬುರಾಂಟ್ ನನ್ನ ನೆಕ್ ಕಟ್ಬಾಡ್ಗ. ಕಟ್ ಮಲ್ತದ ಬುರಾಂಡ್ ನನ್ನ ನೆಕ್ ಮಸಾಲ ಪಾಡ್ಗ. ಮಸಾಲಾಗ್ಯಾನ ಒಂತೆ ಮುಂಚಿದ ಪೊಡಿ ಬೊಕ್ಕ ಒಂತೆ ಮಂಜಲ್ ಒಂತೆ ಉಪ್ಪು ಬೊಕ್ಕ ಒಂತೆ ಚೂರು ಪುಳಿತ ನೀರು ಪಾಡೊಂದು. ಫಸ್ಟ್ ಒಂಜಿ ಎಲ್ಯ ಮ್ಯಾರಿನೇಷನ್ ಮಲ್ತೀಕ. ಒಂದು ರೆಡಿ ಆತಂಡು ನನ್ನ ನಮ್ಮ ಮಸಾಲ ಫ್ರೈಕ್ ಮಸಾಲ ರೆಡಿ ಮಲ್ಪುಗ. ಮುಲ್ಪ ಒಂಜಿ ಎಲ್ಲಿಯ ತೂಪುಡಿಯಾನು ಉಗುರು ಬೆಚ್ಚ ನೀರಿಗೆ ಒಂಜಿ 10-15 ಮುಂಚಿ ನೆನೆ ರೆದಿ ಒಂದುಲ್ಲೆ ದಾಯ ಪಂಡ ನೆಟ್ಟು ಕಲರ್ಲ ಲಾಯ್ಕ್ ಬರ್ಪುಡು. ಬೊಕ್ಕ ಖಾರ ಒಂಚೂರು ಒಯ್ಪುಡು ಒಂದು ನಮ್ಮ ಈ ಮೆಥಡನ್ನು ಮಲ್ತೊಂದುಲ್ಲ. 5 ನಿಮಿಷ ದೀತ ನನ್ನ ನೆಕ್ ಕಡೆಕ ಒಂಜಿ ಮಿಕ್ಸಿ ಜಾರ್ಗೆ ಈ ನೆನೆದಿತ್ತಿನ ಮುಂಚಿ ಪೂರ ಪಾಡ್ಗ. ನೆಕ್ ಮಸಾಲೆ ಒಂಜಿ ಚಮಚ ಕೊತ್ತಂಬರಿ, ಅರ್ಧ ಚಮಚ ಜೀರಿಗೆ, 1/4 ಚಮಚ ಎಡ್ಡೆ ಮುಂಚಿ, ಒಂತೆ ಮಂಜಲ್, ಒಂಜಿಂಚೆ ಶುಂಠಿ, ಒಂಜಿ 5 ಎಸಲು ಬೆಳ್ಳುಳ್ಳಿ, ಬೊಕ್ಕ ಎಲ್ಯ ಪುಳಿ, ಬೊಕ್ಕ ನೀರು, ಬೊಕ್ಕ ಒಂತೆ ಉಪ್ಪು ಪಾಡ್ಗ. ಒಂತೆ ಬೇವ್ರೆ ಪಾಡ್ದು ಸಣ್ಣ ಮಲ್ತು ಕಡೆಕ. ಮೀನು ಫ್ರೈಗೋಸ್ಕರ ಒಂತೆ ಆಯಿಲ್ ಪಾಡುವೆನ ತವಕ್ಕೆ.
ಆಯಿಲ್ ಬೆಚ್ಚೈಲಕ್ಕನೆ ನಮ್ಮ ಫಸ್ಟ್ ಮ್ಯಾರಿನೇಷನ್ ಮಲ್ತಿತ್ತತೆ ಆಮೇಲೆ ಫ್ರೈ ಮಲ್ಪುಗ. ಒಂದು ಸೈಡ್ ಬೈತನು ನನ್ನನೇನು ನಮ್ಮ ಪಲ್ಟಿ ಮಲ್ಪುಗ. ರೆಡಿ ಆತದೆ ನಾನು ನಮ್ಮ ಒಂದು ಪ್ಲೇಟಿಗೆ ಇಪ್ಪುಗ. ನಾನು ಅವೇ ಪ್ಯಾನ್ಗೆ ನಮ್ಮ ಒಂತೆ ಆಯಿಲ್ ಪಾಡ್ಗ. ಆಯಿಲ್ ಬೆಚ್ಚೈಲಕ್ಕನೆ ಒಂತೆ ಬೇವ್ರೆ ಒಕ್ಕ ನಮ್ಮ ಕಡೆ ರೀತಿಯ ಮಸಾಲೆ ಪಾಡ್ಗ. ಮಸಾಲೆ ಎಣ್ಣೆ ಫಸ್ಟ್ ಸಮ ಫ್ರೈ ಆವಡು. ಮಸಾಲೆ ಬೇರಿಗೋಸ್ಕರ ಒಂದೊಂತೆ ನೀರು ಕೊಟ್ಟದು ಸಮ ಫ್ರೈ ಮಲ್ಪುಗ. ಮಸಾಲ ರೆಡಿ ಆತಂಡು ನನ್ನ ನೆಕ್ ಮೀನು ಪಾಡ್ಗ. ನೆಕ್ ನಮ್ಮ ಸೈಡ್ ಮಸಾಲಾನ ಅಪ್ಲೈ ಮಲ್ಪುಗ.
ಒಂತೆ ಪೊರ್ತು ಬೈಯಡು ನನ್ನ ನಮ್ಮ ಟರ್ನ್ ಮಲ್ಪುಗ ಒಂದು ಸೈಡ್ ಬೇಯ್ತಂಡು ರುಚಿ ರುಚಿ ಆಯ್ನ ಬಂಗುಡೆ ಮಸಾಲ ಫ್ರೈ ರೆಡಿ ಆತಂಡು ಬಲೆ ಸರ್ವ್ ಮಲ್ಪುಗ ಎಣ್ಣೆ ಕಡ್ದ ತಟ್ಟೆಗೆ ಪಾಡೊಂದುಲ್ಲೆ ಮೀನ್ದ ಭಾರಿ ಶೋಕು ತೋಜುಂಡ್ಲ ಬೊಕ ಟೇಸ್ಟ್ಲ ಅತೇಲ್ ಆಯ್ಕೊಂಡು ನಿಕುಲು ಖಂಡಿತ ಇಲ್ಲ ಟ್ರೈ ಮಲ್ಪುಲೆ. ಈ ರುಚಿ ತಿಂದಡ ನಿಕುಲು ಹೋಟೆಲ್ಗೆ ಪೋಪಿನ ನೆಸಸರಿ ಐಜಿ ಆತ್ ಪರ್ಫೆಕ್ಟ್ ಆಯ್ನ ಬಂಗುಡೆ ಮಸಾಲ ಫ್ರೈ ರೆಡಿ ಆತಂಡು ನಿಕುಲ ಇಲ್ಲ ಅಲ್ಲಿ ಖಂಡಿತ ಟ್ರೈ ಮಲ್ಪುಲೆ. ಟ್ರೈ ಮಲ್ತದ್ದು ಇಂಚಾತನಂದು ಪಲ್ಲೆ ವೈಟ್ ರೈಸ್ ಟೊಮೆಟೊ ಸಾರು ಐತೊಟ್ಟಿಗೆ ಈ ಬಂಗುಡೆ ಮಸಾಲ ಫ್ರೈ ತಿಂದುಂಡ ಆಹಾ ಸ್ವರ್ಗ. ಇನ್ನಿತ ಈ ರೆಸಿಪಿ ಇಷ್ಟ ಆಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಾನೊಂಜಿ ಹೊಸ ರೆಸಿಪಿ ತೊಟ್ಟುಕೊನಿಕ್ಲೆ ಎದುರು ಬರ್ಪೆ. ಬಾಯ್.